ಬಂಟ್ವಾಳ ತಾಲೂಕಿನ ಸಜಿಪನಡು ಪುಲಿಕೆಮಾರ್ ಎಂಬಲ್ಲಿ ದಿವಂಗತ ರತ್ನಮ್ಮ ಅವರ ಗದ್ದೆ 13 ವರ್ಷಗಳಿಂದ ಭತ್ತದ ಕೃಷಿ ಮಾಡದೆ ಹೈಡಿಲು ಬಿದ್ದಿತ್ತು. ಎತ್ತರಕ್ಕೆ ಬೆಳೆದ ಹುಲ್ಲುಗಳಿಂದ ಕೃಷಿ ಮಾಡಲು ಅಯೋಗ್ಯವಾಗಿದ್ದ ಈ ಗದ್ದೆಯನ್ನ ಯುವಕರ ತಂಡ ಜೆಸಿಬಿ ಮೂಲಕ ಕ್ಲೀನ್ ಮಾಡಿ ಬಳಿಕ ಟಿಲ್ಲರ್ನಲ್ಲಿ ಗದ್ದೆಯನ್ನ ಉಳುಮೆ ಮಾಡಿ ಮರುದಿನ ದೈವಕ್ಕೆ ಪ್ರಾರ್ಥಿಸಿ ನೇಜಿ ನೆಡಲು ಆರಂಭಿಸಿದ್ದಾರೆ. ನೇತಾಜಿ ಯುವಕ ಸಂಘದ ಸದಸ್ಯರೆಲ್ಲರೂ ಮತ್ತು ಊರಿನ ಯುವಕರು ಹಿರಿಯರು ಸೇರಿ ಗದ್ದೆಯಲ್ಲಿ ನೇಜಿ ನೆಟ್ಟು ಸಂಭ್ರಮ ಪಟ್ಟರು. ಇಂದಿನ ಕಾಲದಲ್ಲಿ ಭತ್ತ ಬೆಳೆಯುವ ಗದ್ದೆಗಳು ಕಾರ್ಮಿಕರ ಕೊರತೆಯಿಂದ ಹಡಿಲು ಬಿದ್ದಿವೆ. ಹಾಗಿರುವಾಗ ಇದನ್ನ ಮನಗಂಡು ಸ್ಥಳೀಯ ಯುವಕರು ಈ ಗದ್ದೆಯಲ್ಲಿ ಭತ್ತದ ಕೃಷಿ ಮಾಡಲು ಉತ್ಸಾಹ ತೋರಿ ಕೃಷಿ ಮಾಡಲು ಹೊರಟಿರುವುದು ಒಂದು ಸಾಧನೆಯಾಗಿದೆ. ಇನ್ನು 3 ಕಡೆ ಹಡಿಲು ಬಿದ್ದಿರುವ ಗದ್ದೆಗಳಲ್ಲಿ ಭತ್ತ ಕೃಷಿ ಮಾಡಲು ನೇತಾಜಿ ಯುವಕ ಸಂಘದ ಸದಸ್ಯರು ಸಿದ್ಧರಾಗಿದ್ದಾರೆ. ಮುಂದಿನ ದಿನಗಳಲ್ಲಿ ಸಜೀವವನ್ನ ಹಚ್ಚ ಹಸಿರಿನ ಪರಿಸರವಾಗಿ ಮಾಡುವಲ್ಲಿ ಯುವಕರೆಲ್ಲ ಒಗ್ಗಟ್ಟಾಗಿ ಸೇರುತ್ತೇವೆ ಎಂದು ಗ್ರಾಮಸ್ಥರು ಅಭಿಪ್ರಾಯ ವ್ಯಕ್ತಪಡಿಸಿದರು. ಗುತ್ತದ ರತ್ನಮ್ಮ ಅರ್ನ ಕಂಡ ಇನಿ ಸಾಗೋಲಿ ಅವನುಂಡು ಸಾಧಾರಣ 13 ವರ್ಷದ ದುಂಬು ಮಲ್ತನ ಸಾಗೋಲಿ ಇನಿ ಮುಟ್ಟಲ 13 ವರ್ಷದಕ್ಕ ಇನಿ ಮುಟ್ಟಲ ಸಾಗೋಲಿ ಅವಂದ ಪಡಿಲುವರಿನ ಕಂಡ ಇನ್ನು ನಮ್ಮ ಮುರಣಿ ನೇತಾಜಿ ಯುವಕ ಸಂಘದ ಜವಣಿಯರ್ನ ತದನ ಒಂಜಿ ಸತ್ಯಲು ಗೇನ ಕುರಿಯರು ಇಂಚಿನ ಒಂಜಿ ಪಡಿಲ್ ಕಂಡಲು ಸಾಗೋಲಿ ಆಡು ಪನ್ನ ಚಿಂತನೆ ನಮ್ಮ ಮನಸ್ಸಲ್ಲಿ ಕೊರ್ದಿತ್ತೀರಿ ಅಂಚ ಪೂರ ಜವಣಿಯರು ಬತ್ತದು ಸೇರ್ದು ನಮ್ಮ ಯೋಚನೆ ಮಲ್ತ ದೇರಾಜ ಗುತ್ತದ ರತ್ನಮ್ಮನ ಕಂಡ ಇನಿ ಪುಲಿಂಕೆ ವರದ ಕಂಡನು ಸಾಗೋಲಿ ಮಲ್ಪ ಬಂದು ಸಾಧಾರಣ 2 ದಿನದ ಮುರಣಿ ಕಂಡ ಪಂತಿ ಬತ್ತು 13 ವರ್ಷದ ಪಂತಿ ಬತ್ತದು ಪಡಿಲಿತ್ತಿತ್ತನು ಕೋಡೆದ ದಿನ ಐನು ಸಂಪೂರ್ಣ JCB ಪಂತಿನ ದೆತ್ತದು ಲೆವೆಲ್ ಮಲ್ತಿತ್ತನು ಅಂಚನೆ ಟ್ರ್ಯಾಕ್ಟರ್ ದಪ್ಪನ ಕೆಲಸ ಇನಿ ಪೂರ ಸೇರ್ದು ನಟ್ಟಿಲ ನಡೊಂದುಲ್ಲೇರು ಮುಲ್ಪ ಎಂಕಲು ದುಂಬು ಎಲ್ಲಿ ಅಪ್ಪುನಾಗ ಪಟ್ಲದ ಸಾಗೋಲಿ ಪುರ ಮಂತೊಂದಿತ್ತ ಅಪಗ ಇರದತ್ರ ಎಂಕ್ಲೆಗೊಂಜಿ ಪಂಡ ಎಲ್ಲಿ ಅಪ್ಪುನಾಗ ಪಲ ಇಡ್ಗುಲುನ ಪಲಾಯ ಮುಟ್ಟನಾಗ ಹೋದು ಪಲ ಹಿಡ್ಕೊಳ್ಳೋದು ಐನು ಐಟು ಕೋಪನಂಜಿ ಭಾರಿ ಉತ್ಸಾಹ ಅಂಚನೆ ತುಂಬರು ಕೈಕಂಜಿ ಸಾಂಕೊಂದು ಈ ಬೈಲ್ಡ್ ಪೂರ ಮೇಪ ಒಂದು ಇತ್ತಿ ವ್ಯವಸ್ಥೆನೇ ಇಜ್ಜಿ ದಯವಂಡ ಪೂರ ಮೆಟ್ಲ ತೋಟದಿದ್ದು ಈ ಕೃಷಿತ ಚಟುವಟಿಕೆನೇ ಕಮ್ಮಿ ಆತನು ಅಂಚಾದ ಪುನಗ ಇನಿ ನಮ್ಮ ನೇತಾಜಿ ಸಂಘಡು ಒಂಜಿ ಅಭಿಪ್ರಾಯ ಬತ್ತಂಡು ಇಂಚೊಂಜಿ ಕೃಷಿ ಮನ್ಪುಗನ ಅಂದು ಅಂಚ ಯಶವಂತೇರು ಪಂಡಿರ ಅವು ಮನ್ಪುಗ ಅಂದು ಅಂಚ ಅದು ನಮ್ಮ ಪೂರೆಲ್ಲ ಸೇರ್ದು ಇನಿ ಒಂಜಿ ದೇರಾಜಿ ಗುತ್ತದ ಈ ಕಂಡಡು
ಕೃಷಿ ಮಂತೊಂದುಲ್ಲ ಇತ್ತೆ ಪೂರ ಆಟಿಡ್ ಒಂಜಿ ದಿನ ಬಂದು ಎಂಕ್ಲ ಒಂಜಿ ಕನ್ನಡ ಒಂಜಿ ದಿನ ಅವು ಅನ್ಬೋದು ದಯ ಬಂದ ಇತ್ತದ ಪೀಳಿಗೆ ಪೂರ ಹೆಚ್ಚಾದ ಮಾಲ್ ಬೊಕ್ಕ ಬೀಚ್ ಅದೇ ಬರ್ಬೋದು ಅಂಚೆ ನಮ್ಮ ಒಂಜಿ ವರ್ಷೋಡು ಒಂಜಿ ಕಂಡಡು ಅಂಚೆ ಅದು ಪುನಃ ಇನ್ನೊಂದು ಎಲ್ಲೇ ಪ್ರಯತ್ನ ಬೇದ ಒಂದು ಐನು ಕಲಸ ಕಂಡದ ಕಂಡ ಐನು ಮೂಜಿ ದಿನ ಒಂಜಿ ಪ್ರಯತ್ನ ಬಂದ ಪಂತಿ ಬತ್ತದ ಭಾರಿ ಇನಾಯ ಸ್ಥಿತಿ ಇರ್ತದೆ ಐನು ಎಂಕ್ಲ JCP ದಾರು ಪೂರ ಸರಿ ಮಂತದ್ದು ಇನ್ನಿ ಕೋಡೆ ದತ್ತಂಡು ಇನ್ನಿ ಕಾಂಡ ಎಂಕ್ಲ ಊರ್ದ ಹಿರಿಯಕ್ಕಲು ಅಕ್ಕನಕ್ಕಲು ಪೂರ ನಮ್ಮಲ್ಲಿ ಒಂಜಿ ಕಣ್ಣಾಗ ಜಪ್ಪಂದೆ ಭಾರಿ ವರ್ಷ ಆದಿತ್ತು ನೀನು ಜಪ್ಪನಾಗ ಭಾರಿ ಖುಷಿ ಅಂದು ಅಂತ ನನಾತ್ ಕಂಡ ಮೂಲಿತ್ತೆ ಸಜಿಪ ನಾಡ್ದು ನಮ್ಮ ಜವನಿಯರು ಪೂರ ಒಟ್ಟಿಗೆ ಸೇರಿದು ದುಮ್ಮುದ ಲೆಕ್ಕನೆ ಪಚ್ಚೆ ಪಜಿರು ಸಜಿಪ ಇಂಥ ಪೂರ ಗಡಿಟ್ಲ ಒಂದು ನಡುಪುರ ಅಂಚ ಕಾರ್ಯಕ್ರಮ ಈ ಕೆಸರದ ಗೊಬ್ಬದ ಕೆಸರಡು ಎಂಕ್ಲು ಒಂದು ಕಂಡ ನಡೆದು ಒಂಜಿ ಐಟೊಂಜಿ ಬುಲೆ ಮನ್ಪುಣಿ ಅಂಚಿನ ಆಲೋಚನೆ ಉಲ್ಲ ದುಮ್ಮ ದಿನಟ್ಟು ನನಲಾತ್ ಕಂಡ ಮನ್ಪುಣ ಯೋಜನೆ ಉಲ್ಲ ಸಂಘ ಸಂಸ್ಥೆಲು ಪೂರ ಖಾಲಿ ಕೆಸರಡು ಗೊಬ್ಬುದು ಕಂಡದ ಒಂಜಿ ಫಲವತ್ತತೆನ ಹಾಳು ಮಲ್ಪುನ ಬದಲು ಆ ಕೆಸರಡು ಗೊಬ್ಬು ನೇರ್ದು ಕಂಡಡು ಒಂಜಿ ದಿನ ಅರಿಶನ್ನೆ ಪಲ್ನಕನೆ ಕಂಡಡು ಒಂಜಿ ದಿನ ನಮ್ಮ ಬುಲೆ ಮಲ್ತದು ಆ ಬುಲೆಟ್ ಬರ್ಪುಣ ಬಾರ್ ಎರೆಗಂಡಲ ಒಂಜಿ ಒಣಸ್ಸಿಗೆ ನನ್ನ ವೈಕಾಂಡ ಉಪಯೋಗ ಆಪುಂಡು ಅಂಚನೆ ಐತ ಬೈ ಇನಿ ಪೆತ್ತೋಲೆಗೆ ಪೂರ ಬೈತ ಅಭಾವ ಉಂಡು ನಮ್ಮ ಗಟ್ಟರ್ದ ಪೂರ ತರ್ಪ ಒಂದುಲ್ಲ ಅಂಚಿನ ಸಂದರ್ಭ ಇಂಚೆ ಕೃಷಿ ಜಾಸ್ತಿ ಆಯಿನವಲು ಈ ಬೈಲ ಒಂಜಿ ನಮಕ್ ಒಂತೆ ಕಡಿಮೆ ಬೆಲೆಟ್ ತಿಕ್ಕುಲೆಕನೆ ಆಪುಂಡು ಅಂಚೆ ಒಂಜಿ ಬಾರಿ ಶೋಕದ ಪ್ರಯತ್ನ ಎಡ್ಡೆ ರೀತಿದ ವಿಚಾರ ಒಂದು ನನಾತ ಸಜಿಪಾಡು ಓಲ್ ಪೂರ ಪಡಿಲ್ದ ಕಂಡು ಅವೇನು ನನ್ನ ದುಂಬುದ ದಿನಕ್ಕೆ ನಮ್ಮ ಪೂರ ಒಂಜಿ ಇಂಚೆನೆ ನರ್ದು ಐನೊಂಜಿ ಬಾರಿ ಪೊರ್ಲುಡೆ ಕೃಷಿ ಮಲ್ಪುನಲ್ಪ ನಮ್ಮ ಮಾತೆರ್ಲ ಒಗ್ಗಟ್ಟಾದ ಪ್ರಯತ್ನ ಮಲ್ಪುಗ ಪನ್ಪುನ ಒಂಜಿ ಅಭಿಪ್ರಾಯ.